ಹಾಯ್ ಫ್ರೆಂಡ್ಸ್, ಇನಿ ಅನ್ನಿಕ್ಲೆಗೆ ಒಂಜಿ ಸುಲಾಬಡು ಪೆಪ್ಪರ್ ಚಿಕನ್ ಎಂಚ ಮಲ್ಪುನಂದು ತಚ್ಪವೆ. ಒಂದೊಂಜಿ ನಿಕ್ಲೆಗೆ 20-25 ಮಿನಿಟ್ ರೆಡಿ ಆಪುಂಡು. ಬೇಗ ಮಲ್ಪುನ ರೆಸಿಪಿ ಭಾರಿ ಲಾಯ್ಕ್ ಆಪುಂಡು. ಕೊಡಕ್ಕೆನ ಅದು ಒಂದೊಂಜಿ ಸೈಡ್ ಡಿಶ್ ನಮ್ಮನ ಮನಸ್ಸೊಟ್ಟುಗು ಭಾರಿ ಶೋಕ ಆಪುಂಡು. ಬಲೆ ಎಂಚ ಮಲ್ಪುನಂದು ತುಕ ಮೂಲಿಯಾನು ಒಂಜಿ ಮಲ್ಲ ಚಮಚೋಡು ಎಡ್ಡೆ ಮುಂಚಿತೆ ತೊಂದೆ ಒಂಜಿ ನಿಮಿಷ ನಮ್ಮ ಇಂಚ ರೋಸ್ಟ್ ಮಲ್ಪುಗ ಎಣ್ಣೆ ಪಾಡ್ರೆ ಬಲ್ಲಿ ಡ್ರೈ ರೋಸ್ಟ್ ಮಲ್ಪೊಡು. ಇದು ಒಂದೇ ನಮ್ಮ ಪೊಡಿ ಮಲ್ಪುಗ ಯಾನ್ ಮೂಲು ಕಲ್ಲಡು ಪೊಡಿ ಮಲ್ತೊಂದುರ್ಲೆ ಕಲ್ಲಡು ಪೊಡಿ ಮಲ್ತಂಡ ಭಾರಿ ರುಚಿ ಆಪುಂಡು. ಆಯ್ತಾ ಪರಿಮಳ ಎಡ್ಡೆ ಬರ್ಪುಂಡು. ನಿಕ್ಕಲು ಪೋಂಡ ಮಿಕ್ಸಿ ಇಡ್ಲ ಮಲ್ಪೊಲಿ ತುಲೆ ಇಂಚ ಸಣ್ಣ ಪೊಡಿ ಆವೊಂದು ದಾಲ ಇಚ್ಚಿ ಈತೆ ಯಾನ್ ಮೂಲು ಬನಲೆದೀತೆ ನಿಕ್ 2 ಚಮಚ ಎಣ್ಣೆ ಪಾಡ್ಗ ಮಲ್ಲ ಚಮಚೋಡು. ಈತೆ ನಿಕ್ ಮೂಜಿ ಲವಂಗ ಬೊಕ್ಕ ಒಂಜಿ 2 ತುಂಡು ದಾಲ್ಚಿನಿ ಪಾಡೋಡು. ಬೊಕ್ಕ ಮೂಜಿ ನೀರುಳ್ಳಿ ಪಾಡೊಂದುಲ್ಲೆನ ಸಣ್ಣ ಕೊಚ್ಚಿದ ಒಂದು ನೀರುಳ್ಳಿನ ಅದ ಕಂದು ಬಣ್ಣ ಮುಟ್ಟ ನಮ್ಮ ಫ್ರೈ ಮಲ್ಪುಗ. ಇದೇ ಉಲು ಶುಂಠಿ ಬೊಕ್ಕ ಬೆಳ್ಳುಳ್ಳಿದ ಪೇಸ್ಟ್ ಪಾಡೊಂದುಲ್ಲೆ ಪೇಸ್ಟ್ ಅತ್ತ ಆ್ಯಕ್ಚುಲಿ ಅನ್ನೊಂದೇನು ಕ್ರಶ್ ಮಲ್ತಾನೆ ಇಂಚ ಗುದ್ದುದು ಪಾಡ್ದನು ಗುದ್ದುದೇ ಪಾಡ್ಲೆ ಲಾಯ್ಕ್ ಆಪುಂಡು. ಇತನಿಕ್ ನಮ್ಮ ಚಿಕನ್ ಪಾಡ್ಗ ಯಾನ್ ಮೂಲೊಂಜಿ 3/4 ಕಿಲೋ ತಾತು ಚಿಕನ್ ಉಂಡು ಏನಡ ಅವಿನ ತೇನು ಪಾಡೊಂದುಲ್ಲೆ. ಇದು ಒಂದೇನು ಜಸ್ಟ್ ಇಂಚ ಮಿಕ್ಸ್ ಮಲ್ಪುಗ ಶುಂಠಿ ಬೆಳ್ಳುಳ್ಳಿದ ಪೇಸ್ಟ್ ಬೊಕ್ಕ ಚಿಕನ್ನು ಒಟ್ಟಿಗೆ ಪಾಡೋಲಿ ಅವನು ಸುರುಟಿದೆಲ್ಲ ಫ್ರೈ ಮಲ್ಪೊಡೊಂದು ಇಚ್ಚಿ ಇದು ಒಂದೇನು ಇಂಚೆನೆ ಓಪನ್ ತೀದೆ ಒಂಜಿ 5 ನಿಮಿಷ ಇಂಚ ತಿರ್ಗಾ ಒಂದೇ ಇಪ್ಪುಗ ಅಲ್ಲ ಇಂಚ ಚಿಕನ್ ಒಂಚೂರು ಇಂಚೆನೆ ಬೇಯೋಡು ರೋಸ್ಟ್ ಆಯ್ಲೆಕ್ಕ ಆವಡು ಚಿಕನ್. ಇತ್ತೆ 5 ನಿಮಿಷ ಆಂಡು ಇತ್ತೆ ನಮ್ಮನೆಕ್ ಮಸಾಲೆ ಪೂರ ಪಾಡ್ಗ ಪೊಡಿ ಪಾಡ್ಗ ಮುಲಿಯಾನೊಂದು ಪೊಡಿ ಮಲ್ತಿತ್ನ ಎಡ್ಡೆ ಮುಂಚಿದ ಪೊಡಿನ ಪಾಡೊಂದುಲ್ಲೆ. ಇತನಕ್ಕೆ ಕೊತ್ತಂಬರಿದ ಪುಡಿ ಒಂಜಿ ಚಮಚ ಬೊಕ್ಕ ಒಂಜಿ ಅರ್ಧ ಚಮಚದಾತು ಜೀರಿಗೆದ ಪುಡಿ ಮುಂದೆಲ್ಲ ನಿಕ್ಕಲು ಪೊಂಡ ಇಡಿಯ ಪೊತ್ತುದು ಪಾಡೋಲಿ ಪೊಡಿ ಮಲ್ತದು 1/4 ಚಮಚ ಮಂಜುಳದ ಪುಡಿ ಗರಂ ಮಸಾಲ ಒಂಜಿ ಅರ್ಧ ಚಮಚ ಉಪ್ಪು ಒಂಜಿ ಚಮಚ ಯಾನ್ ಮೂಲೆ ಪಾಡೊಂದುಲ್ಲೆ ಸುರುಟೆ. ಇದು ಒಂದೇನು ಮಿಕ್ಸ್ ಮಲ್ಪುಗ ನಿಕ್ಕಲಿಗೆ ಖಾರ ಜಾಸ್ತಿ ಪೋಡಿತ್ತಂಡ ಎಡ್ಡೆ ಮುಂಚಿದ ಪುಡಿ ಕೂಡ ಪಾಡೋಲಿ ಒಂದಕ್ಕೆ ನಾನು ಕೆಂಪು ಮುಂಚಿ ಯೂಸ್ ಮಲ್ತೊಂದಿಚ್ಚಿ ತೂಲೆ ನಿಕ್ಲಿ ಖಾರ ಏತು ಪೊಡಿ ಅಂಕುಲಂತೆ ಖಾರ ಕಮ್ಮಿ ತಿನ್ಪುನು. ಇದು ಒಂದೇನು ಬಾಯಿ ಮುಚ್ಚಿದ್ದು ಒಂಜಿ 15 ನಿಮಿಷ ಬೇಯ್ಪಗ ಕೋರಿ ಬೇಯೋಡು ಸರಿ 15 ನಿಮಿಷ ಆಂಡು ತುಲೆ ಕೋರಿ ಬೇಯ್ತುಂಡು ಚಿಕನ್ ಪೆಪ್ಪರ್ ರೆಡಿ ಆಂಡು. ಒಂದಕ್ಕೆ ನೀರು ಚೂರ್ಲ ಪಾಡ್ರೆ ಬಲ್ಲಿ ನೀರು ಪಾಡಂದೇನೆ ಒಂದು ನೀರು ಬಿಡ್ಪುಂಡು ಒಂದೆಟ್ಟು ಚಿಕನ್ದೇನೆ ನೀರು ಬಿಡ್ತು ಅಲ್ಲ ಇಂಚ ಇದು ಗ್ರೇವಿ ಹಾಕ್ಪುಂಡು ನೀರು ಪಾಂಡ ಐತೆ ರುಚಿ ಪೋಪುಂಡು ತುಲೆ ಚಿಕನ್ನೆಲ್ಲ ಆಯ್ಕಡು ಬೇಯ್ದುಂಡು ಚೂರು ಅವು ಕರೆಂಟದನ್ನ ಟೆಕ್ಸ್ಚರ್ಲ ಉಂಡವು ಚಿಕನ್ ಅವು ಪೊರ್ಲು ತೋಜುಂಡು. ಚಿಕನ್ ಪೆಪ್ಪರ್ ರೆಡಿ ಆತನ ಫ್ರೆಂಡ್ಸ್ ಮಲ್ತು ತುಲೆ ಒಂದು ನಿಕ್ಕಳು ಚಪಾತಿ ದೊಟ್ಟುಗು ಇದನ್ನ ನುಪ್ಪು ದೊಟ್ಟುಗಳ ಭಾರಿ ಎಟ್ಟದ ಕಾಂಬಿನೇಷನ್ ಬೇಗ ಆಪುಂಡು ಮಸ್ತ್ ಸುಲಭಲ. ಎನ್ನ ಒಂದು ವಿಡಿಯೋ ನಿಕ್ಲಿಗೆ ಇಷ್ಟ ಲೈಕ್ ಮಲ್ಪ್ಲೆ ಶೇರ್ ಮಲ್ಪ್ಲೆ ಸಬ್ಸ್ಕ್ರೈಬ್ ಮಲ್ಪ್ಲೆ. ಥ್ಯಾಂಕ್ ಯು.